ಈಗ ಆಯುಷ್ ಮಾತಿರ್ಲ ಗಡಿನ ಹೊಸ ವ್ಲಾಗಿಗೆ ಸ್ವಾಗತ. Dale puñeta. ಸೊ ಗೈಸ್ ಬೈ ಬೆಂಗಳೂರು ಪೆಂದಾತನು. ಸೊ ನನ್ನ ಇನ್ನು ಮೆಗ್ದಿನವ್ರನ್ನ ಡ್ರಾಪ್ ಮಾಡಿ ಬರೀತಾನೆ ಅರ್ಜೆಂಟು. ಸೊ ಅಂಚ ಕಾಂಡೆ 5 o'clock ನಮ್ಮ ಮಡಿಕೇರಿ ಬಂದೊಂದಿಲ್ಲ, ಬೆಂಗಳೂರು ಹೋಗೊಂದಿಲ್ಲ. ಯಾನು ಆಂಟಿ ఒక ತಂಗಿನ ಫ್ರೆಂಡ್, ಓಕೆನಾ. ಸೊ ನಮ್ಮ ಆಲ್ಟೋಡಿ ಹೋಗೊಂದಿಲ್ಲ, ನಮ್ಮ ಜಿಲ್ಲು ಮುಲ್ಲಲ್ಲೇ. ಸೊ ಅಂಚಿದೆ ವೀಡು ನಮ್ಮ ಸೆಟಪ್ ಗಾಡಿದ ಸೆಟಪ್ ತೋಜಾವೆ ಗೈಸ್. ಓಕೆ, ಪೋನಾಗ ಎಂಚ ಉಂಡು ಗಾಡಿನಿ. ಓಕೆ, ತೂಲಿ ಮುಲು ನಮ್ಮ ಆಲ್ಟೋಡಿ ಹೋಗೊಂದಿಲ್ಲ. ಸೊ ಡೋರ್ ಓಪನ್ ಮಂತನ 2 ಕಂಪಾರ್ಟ್ಮೆಂಟ್ ಲೆಕ್ಕ ಮಲ್ದ ನಮ್ಮ ಮೂಲು ಹೊರ್ತಿಕೊಳ್ಳೆರೆ ಅಲ್ಪ ಹೊರ್ತಿಕೊಳ್ಳೆರೆ ಬ್ಯಾಗ್ ಫುಲ್ ಬ್ಯಾಗ್ ಪಾಡ್ದ ಯಾನ್ಲಂಟಿಲ್ಲ ಎದುರುಡು ಮೂಲಂಜಿಲ್ಲೆ ಕನಕನ ಕಿಂಡಿ ಕೊರ್ತು ನಕ್ಲಿಕ್ಕೆ ಪಾತೇರೆ ಹಾಯ್ ಹಲೋ ನಮಸ್ಕಾರ ಅನ್ಪುರ ಬನ್ರೆ ಇಂಚ. ಓಕೆ, ಬ್ಯಾಗ್ಲು ಪೂರ ಎಂಚ ಉಂಡು ಗೊತ್ತಂದ ಬ್ಯಾಕ್ ಸೈಡ್ ಇಡ್ದು ತೂನಾಗ ಈ ಚಿಂಪಂಜಿ ಪೂರ ಝೂಡು ಕನ್ನಡಿಗೆ ಅಂಟದು ಕೊಲ್ಲುದು ಅಂಚ ಕೊಲ್ಲುದು ಮಾತ. ಓಕೆ ಗೈಸ್, ನಾನು ಮಾತೆಲ್ಲ ಬರ್ತಾನೆ ಜಿಲ್ಲು ತಗೊಂಡಿಲ್ಲ ದಾದ ವಿಷಯ ನಿಗಲು ದೂರ ಹೋಗ್ನು ದೂರ ನಾ ಬರ್ಬಣ್ಣ ಬೆಂಗಳೂರು. ಪೈ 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 ನಮ್ಮ ಪಿದಾಡೊಂದಿಲ್ಲ. ನಮ್ಮ ಆಂಟಿ ರೆಡಿ ಆದಿರು ಫುಲ್ಲು ಜಿಗ ವ್ಲಾಗಿಂಗ್ ಒಂಜಿ ವ್ಲಾಗರ್ ಒಂಜಿ ಫೋನಾಗ ಒಂಜಿ ವ್ಲಾಗ್ ಅಂತೀನಿ ಎಂಚ. ಸೊ ಒಂದು ಮಂಜು, ಹಾಯ್ ಮಂಜು. ನಮ್ಮ ಹನಿ ಲಕ್ಷ್ಮಿ ಹಾಯ್ ಜಪುರ. ಹನಿ ಲಕ್ಷ್ಮಿ ಒಂದು ಮೂಲ ಅಲ್ಲಬೋದರ್ ಸಮೀಕ್ಷಾ ಅಂದು ನಮ್ಮ ಓಕೆ ಹನಿ ಲೆಪ್ಪು. ಓಕೆ ಈ ಪಯ ಬಲ ಎಸ್ ಗೈಸ್ ನಮ್ಮ ಪೊಯ್ ನಮ್ಮ ಪಿದಡ್ಗ ಎಸ್ ಕಾರ್ದ ಸೆಟಪ್ ತೋಜಾಯ್ತದ ನಿಕ್ಲಿಗೆ ಮಾತ ನಾನು ಫೋನಾಗ ಎಡೆಡ್ ಪ್ಲೇಸಸ್ ಉಂಡು ಅವಳು ಉಂಟದು ಪತ್ತರಿ. ಓಕೆ ಗೈಸ್, ನಮ್ಮ ಇತ್ತೆ ಪಿದಾಡ್ನು ನಮ್ಮ ಆಂಟಿ ಮುನ್ ಸೀಟಲ್ಲಿದ್ದಾರೆ, ಫ್ರಂಟ್ ಹಿರಿಯರ್ ಎದುರು ಎನ್ನ ಆಂಟಿಗೆ ಎಲ್ಪ್ ಅವ್ರ ಸಣ್ಣ ಗೈಸ್ ನಿಕ್ಲು ಕೊಂಚ ಶಾಕಿಂಗ್ ಸರ್ಪ್ರೈಸ್ ಸೋಜಾವೆ. ಮೂಳು ನಮ್ಮ ಫುಲ್ ಮುಚ್ಚಿದ ನತಿ ನೇಟ್ 2 ಜನ ಉಳ್ಳೇರಿ ಒಂಜಿ ಜನ ಮೂಳುಂಡು ಮಂಜು ಅಂಚಿಡರ್ತಿಲ್ಲ ಹನಿ ಮಾಡಿದೊಜ್ಜಿ ವಾ ನಡುಟ್ಲ ನಮ್ಮ ಫುಲ್ ಬಂದು ಮಲ್ತದ ಮೇಕ್ಲಿಗೆ ಸೋಷಿಯಲ್ ಡಿಸ್ಟೆನ್ಸಿಂಗ್ ಕಂಪ್ಲೀಟ್ ಆದ್ರೆ 3 ಸೋಷಿಯಲ್ ಡಿಸ್ಟೆನ್ಸಿಂಗ್ ಕನಕನ ಹಿಂಡಿ ಇಡಕ್ಕೆ ಪಾತೇರಿ ನಲ್ಲಿ ಯಾವ ತುಗೊಂಡು ಇಲ್ಲಿ ಕಳಗೆ ತೋರ ಹನಿಯೇ ತೋಜಲ್ಲ ತಿದ್ದಿ ಬರೋಡಿಂಗ್ಲ. ಓಕೆ ಬಾಯ್ ಅಪ್ಪ ಪಗಲಿಪ್ಪ ಟಾಲ್ ಗೆಟೆಡ್ ಮೆಸೇಜ್ ಹಾರ್ಕೊಂಡಿದ್ದೀರಿ. ಎಸ್ ಗೈಸ್ ನಮ್ಮ ಪೋಯ್ ಎಡೆಡ್ ವ್ಯೂಸ್ ಇತ್ತು ನಾವು ಅಂತಾಗ. ಓಕೆ, ಇಂಡಿಯಾ ಖರೀದಿ ನೆಕ್ಸ್ಟ್ ತೂಲೆಗೆ ಈಗ ಸೇತು ಶೋಭದ ವ್ಯೂ ಅಲ್ಟಿಮೇಟ್ ಅತ್ತ ಯಾನು ಜಸ್ಟ್ ಅವರ ಜತ್ತದು ಖಾಲಿ ಗೋಪುರ ನಿಗಲಿ ಕೊಂಚ ಸಿನಿಮ್ಯಾಟಿಕ್ ಶಾರ್ಟ್ಸ್ ಹೋಗ್ಯಾವ. ಓಕೆ, ಆಂಟಿಗೆ ಹಂಚಿದ್ದು ಚಪ್ಪೆರ ಒಂದು ಲೆಕ್ಕ ನೀರುಂಡಿಗೆ ಆಂಟಿ ಚಪ್ಪಲೆ ಆಂಟಿ ಗಲೀಜ್ ದಾಲ ಬುಜ್ಜಿರಿ ಜಾಸ್ತಿ ಖಾರ ಬರಿಂಚ ದೇರ್ ತಂದು ಬಲ್ಲಿ ಆಂಟಿಲ ವ್ಯೂ ತೂಯರ ಬರ್ಪೇರಿಗೆ ಬಲ್ಲಿ ಅವ್ಳು ನಮ್ಮ ಸೆಲ್ಫಿ ಪೂರ ಒಂದುಂಡು ಈ. ಸೊ ಬಾಯ್ ಬನ್ನಕಲ್ಲ ಮೂಲ ಉಳ್ಳೇರು ಅಕ್ಲಿಗೆ ಪಿರ ಹಾಯ್ ಬನ್ಕ ಹಾಯ್ ಅಕ್ಲ ಒಂಜಿ ಗೋಪ್ರೋಡ್ ಫೋಟೋ ಅಡ್ಗೆ ಒಂಜಿ ಗೋಪ್ರೋಡ್ ಶೋಕಡೆ ಒಂಜಿ ಫೋಟೋ ತೆಪ್ಪು ಅಕ್ಲನ. ಓಕೆ, ಆಂಟಿಲ ಬರಡು ಜತ್ತೊಂದು ಬರೋದು ಉಳ್ಳೇರು ಆಂಟಿ. ದೂರದಲ್ಲಿ ಕಾಣುವುದು ನಮ್ಮ ಆಂಟಿ ಎಂಚೋಂಡು ಆಂಟಿ ತುಲೆ ತೂದಿರ್ನ ಒಂಜಿ ಎಕ್ಸ್ಪೀರಿಯನ್ಸ್ ಬನ್ಲಿ ಸೂಪರ್ ಅದ ಎಂಚೊಂಡು ಬಾರಿ ಸೋಗುಂಡ ಚಳಿ ಉಂಡು ಆಂಟಿ ಚಳಿ ಉಂಡ ಸತ್ಯ ಅಲ್ಲ ಚಳಿಲ ಒಂಥರ ಆಸಮ್ ಅದು ಅಂತ. ಸಕಲೇಶ್ಪುರದ ನಮ್ಮ ಏಪಲ್ದ ವ್ಯೂ ಉಂಡದ ನಮ್ಮ
ಟೀ ವ್ಯೂ ಅಲ್ಲಿ ಉಂಟದ ನಮ್ಮ ಹನಿ ಎನ್ನ ಫ್ರೆಂಡ್ ఒక ಆಂಟಿ ಮೂಲುಲ್ಲೇರು ನಮ್ಮ ಅಣ್ಣೆ ನಮಕ್ ಮೂಲು ಚಾ ಸೆಟ್ ಮಲ್ತೊಂದುಲ್ಲೇರು ನಮಸ್ಕಾರ ಗುರುತೇಕನ ಮಾತಾಡಿಗ್ಲ ನಮ್ಮ ಅಣ್ಣೆ ಅರ್ನ ಬಂದಿದ್ದಲ್ಲ ಸಂಬತ್ತನ ಮೂಲ ಬರ್ಲಿ ನಿಂತ ನಮಗೆ ಮಂತು ಕೊಡ್ಬೇಕು ಮಂಡೇರು ರಡ್ಡು ಚಾ ರಡ್ಡು ಕಾಫಿ ಆರ್ಡರ್ ಕರೆಕ್ಟ್ ಇದು ತಂಡ ಅರಿಗೆ ಸಡನ್ ನಮ್ಮ ಮೋನೆ ಅದು ಫ್ಲಾಶ್ ಅದಿದ್ದ ನಿತ್ಯ ಕರೆಕ್ಟ್ ಅರಿಗೆ ಫ್ಲಾಶ್ ಅಂತ ಓಕೆ ಸೆಟ್ ಎಸ್ ಗೈಸ್ ಅಂಚೆ ಸೈಡ್ ದ ವ್ಯೂ ತುಲೆ ಎಂಚಿ ವ್ಯೂ ತುಲೆ అంటే ఎంచుండు తరిసోకుండా చూడండి సూపర్ ఎంచుండని എങ്ങനെയുണ്ട് മഞ്ജു സൂപ്പർ ഫോട്ടോ പോടാ പോയി ആಂಟಿ പോലെ ಫೋಟೋ ಇಪ್ಪಗ ಆಂಟಿಗೆ ನಕ್ಲೆ ಮೂಲ ಫೋಟೋ ಪಡಿಗೆ ಸೊ ಕೂಡ ನಕ್ಲೆ ಫೋಟೋ ಇಪ್ಪ ಸ್ವಲ್ಪ ನೀರಿಡು ಕೂಡ ಇನ್ನು ಓಲವು എടാണ് ഫോട്ടോ അത് വരുന്ന പോലെയാ അല്പം ഒന്നോട് അല്പ കുഴപ്പമില്ല അതിൽ അടിപൊളി ഞാൻ കല്ലുകൾ വന്നേ അല്പം എന്താ മിത്ത് മൂജി കല്ല് അല്പം അടിപൊളി നല്ല തോന്നല്ലേ ചപ്പൽ എത്തല്ലേ പൊടിത്തട ആ പോലെ ಆಮೇಲೆ ಆಂಟಿ ಗೊಲ್ಲಗೋರಲ್ಲಿ ಎಸ್ ಗೈಸ್ ನಾನು ಫೋಟೋ ಮಾತಂಜಿದೆ ಪುಗ ಶೋ ಕಡೆ എന്തുണ്ടോ എങ്ങനെയുണ്ട് മസ്ത് നല്ല ചായ അല്ലേ എന്തുണ്ട് സോങ് കേട്ടോ സോങ് കേട്ടോ ಒಂದು ನಮ್ಮ ಸ್ಟೈಲ್ ನಮ್ಮ ಚಾ ಬರ್ತೀನಿ ಮೊನ್ನೆ ಚೋಕು ನೀರು ಪಾಡಿಯ ನಿಗ್ಲಿಕ್ಕೆ ಒಂಜಿ ಎಲ್ಲಿ ಒಂಜಿ ಅವು ಪಾಸ್ವರ್ಡ್ ದಾದ ಒಂದು ಬೆಂಗ್ ಮನಸ್ಸ ಇಲ್ಲಕ ಒಂಜಿ ನಿನ್ನ ಟೈಮ್ ಲ್ಯಾಪ್ಸ್ ಪಾಡ್ಬೇಕಾಯ್ತು ಓಕೆ ಟೈಮ್ ಲ್ಯಾಪ್ಸ್ ಅವತ್ತನ ಸ್ಲೋ ಮೋಷನ್ ನೀರು ರಾಕ್ತಾವನ ಎಂಚ ಬೈದನ್ ಗೊತ್ತು ಜನ ತೂತುಜಿ ಹಾಂ ಚಾ ಸೂಪರ್ ಇತ್ತು ನಾ 10 ಸೆಕೆಂಡ್ ಎಂಪರ್ದು ಗಾಲಿ ಅಂತ ಏತು ವೆಚ್ಚಿತ್ತಲ್ಲ ಅಯ್ಯೋ ಚಾ ಮತ್ತೆ ಬರ್ದಾಂಡು ನನ್ನ ಅಣ್ಣನ ಹಿಡಿದು ಪೋಯಿ ಮುಲ್ತದು ಅಣ್ಣ ಬರಡ ಬಾಯ್ ಅಂಚ ನಮ್ಮ ತಿಂಡಿ ತಿಂದ್ರೆ ಉಂತಾಯ ಸೊ ಉಂತಾಯಿನ ಜಾಗೆ ಪಂಡ ಗೈಸ್ ನಮಕ್ ಡಯಟ್ ಉಪ್ಪುಣದೆ ಅಂಚ ಅದು ತಿಂದ್ರೆ ಬಂದ ನೆನಪು ಪೂಜಿ ಅಂಚ ಪಾಪ ಮೆಕ್ಲಿಗೆ ನಮ್ಮ ಮಸ್ತ್ ಬಟಾಣ್ ತೋಜೋಡು ಸೊ ನಿಕ್ಲಿಗೆ ಅಂಚಿತ ಕ್ಯಾಮರಾ ಒಂದು ಭಯಂಕರ ಶಾಕಿಂಗ್ ಸರ್ಪ್ರೈಸ್ ತೋಜೇವೆ ಗೈಸ್ ನಿಕ್ಲಿಗೆ ಓಕೆ ತುಲೆ ಗೈಸ್ ಒಂದು ನೆಟ್ಟೆ ಹೂ ಗಾಡಿಲ ಪೋಪುಜಿ ಐಟೆ ವರ್ಪುನ ಗಾಡಿ ಓಕೆನಾ ನಮ್ಮ ಐಟೆ ಒಂಜಿ ಯೂಟರ್ನ್ ದೆತ್ತದು ಮೂಲ ಒಂಜಿ ಪಿಕ್ನಿಕ್ ಸೆಟಪ್ ಮಂತೇನೆ ಎಂಕಲ್ನ ಪಿಕ್ನಿಕ್ ಇನ್ನಿತ್ತಂಜಿ ಪಿಕ್ನಿಕ್ ಸೊ ನಮ್ಮತ್ತೆ ಮೂಲ ನಮ್ಮ ಪೂರ ತಿಂಡಿ ಬಂದ ದೀಪ ಪನ್ನೊಂದು ಓಂಜಿ ಮರತನ ಗೈಸ್ ವ್ಯೂ ಪಂಡ ಬೇತೆ ಲೆವೆಲ್ ವ್ಯೂ ಉಂದೆ ಕಲ್ಲು ತುಲೆ ವೆಂಚ ಉಂಡು ವಾವ್ ಸೆಟ್ ಸೂಪರ್ ನಮ್ಮ ಅರೇಂಜ್ಮೆಂಟ್ಸ್ ಅವನುಂಡು ಗೈಸ್ ಅರೇಂಜ್ಮೆಂಟ್ಸ್ ಐನೂರು ದುಃಖ ತೋಜಾವ ದಾದ ಮತ್ತೊಂದು ಓಕೆ ಅಂಟಿದಲ್ಲ ಸಿಂಪಲ್ ಡಿಜ್ಜರಿ ತುಲೆ ಬಾರಿ ದೀರ ಪೂರ ಕನತ್ತಿದ್ದೀರಿ ನಮಗೆ ಬಾರಿ ದೀರ ಪೂರ ಪಾಡೊಂದುಲ್ಲೇರಿ ತಕ್ಕೆ ರೆಡ್ಡೆ ಆಪುಣ ಅಂಚ ದಾಯ ಬಂಡ ಅಂಚ ದಕ್ಕನ ಪ್ಲಾಸ್ಟಿಕ್ ಲತ್ತು ಗೈಸ್ ಸೊ ನಮ್ಮ ಎಕೋ ಫ್ರೆಂಡ್ಲಿಗೆ ಬೋಡದು ಎಂಚಿ ಮಂಡೆ ತುಲಿ ಮಗ ಲೋಟೆಲ್ಲ ನಮ್ಮ ಪ್ಲಾಸ್ಟಿಕ್ ಲೋಟೆಲ್ಲ ಕನೈಜ ಎಡ್ಡೆ ಸ್ಟೀಲಿದ ಲೋಟೆ ಕನಕ ನಮ್ಮ ಪಿಕ್ನಿಕ್ ಬೈತೀನಿ ಪಿಕ್ನಿಕ್ ಅಲ್ಲೇ ಮಂಜು ಹಾಂ ಆತ ಹನಿಗೆ ಬೆಚ್ಚ ಅಲ್ಲಿಗೆ 10 ಮುಟ್ಟ ಗೈಸ್ ಮಜಾದ ಗೊತ್ತುಂಡಿ ನಮ್ಮ ಹಾಸನ ರೀಚೈನಿಗೆ ಮಂತೆ ಇತ್ತೆ ಪಂಡದು ಕಿಲೋಮೀಟರ್ ಸುಮಾರು ನಮ್ಮ ಹಾಸನ ನನಗೆ ಅಲ್ಲಿ ಬ್ಯಾಂಗ್ಳೂರು 100 ಕಿಲೋಮೀಟರ್ ಉಪ್ಪು ನಾತಿ ಕೋರಿ ಸುಕ್ಕೊಂಡು ನಮ್ಮಡ ಅಂಚೆನೆ ಬೇತೆ ಕಬಾಬುಂಡು ಕಬಾಬ್ ಉಂಡು ಈ ನಮ್ಮನಿ ಬ್ರಂಚ್ ಬಂತಂದಲ್ಲ ಬ್ರಂಚ್ ಬ್ರೇಕ್ಫಾಸ್ಟ್ ಎಲ್ಲ ಲಂಚ್ ಎಲ್ಲ ಒಟ್ಟಿಗೆ ಆಯ್ತು ಒಟ್ಟಿಗೆ ಬೆತ್ತದ ಅದನ್ನಂಟಿ
ഞാനത് കാണിച്ചു വ്യൂ എനിക്കെല്ലാം ഇതൊട്ടിಗೆ ಗೋಪುರ ಫೋಟೋ ತೆಪ್ಪಗಾವ ನೆಕ್ಸ್ಟ್ ಇಡ್ಲಿ ಉಂಡು ಒಂಜಿ ಇಡ್ಲಿ ಬತ್ತಂಡು 2 ಇಡ್ಲಿ ಬತ್ತಂಡು ಓ ಪೊಕದ ಒಂಜಿ ಗಾಡಿ ಪೋಪುನುಂಡ ತುಲೆ ಕಾಯಿ ಸಿಂಚಿರಿ ಒಂಜಿ ಗಾಡಿ ಬರ್ಪುಂಡ ದಾಲೆಜ್ಜಿ ನಮ್ಮಕ್ಕೆ ಅವು ನೀ ಐನ್ ಪುರ ತೂಯಿಸೋಣ ನಾನೈಟ ಯೂಟರ್ ಅಂತ ತೀಡೆ ಬತ್ತನು ಸ್ಪಾಟ್ ತೂದು ತುಲೆ ಕಾಯಿಸಿ ನಮ್ಮ ಗಾಡಿ ಪುರ ಎಂಚ ತೋಜಿನೊಂಜಿ ಆಕಾಶದೊಂಜಿ ಸೀನ್ ಪುರ ತುಲೆ ಯಬಾ ಅಲ್ಪ ಮಿತ್ತು ತುಲೆ ಯೋಬೋ ಶೇ ಎಂಚಿ ವ್ಯೂ ಯಾ ಇಂದ ನೆಟ್ಟು ತುಲಗೆ ಆತ ಬೇತೆ ಲೆವೆಲ್ ಸತ್ಯಲ್ಲ ಹೆಂಗೊಂಜಿ ಕಬಾಬ್ ಬತ್ತಂಡು 2 ಇಡ್ಲಿ ನನ್ನ ಚೂರ್ದಾದ ಸುಕ್ಕ ಬರೋಡತಿ ಸುಕ್ಕ ಹೆಂಗೆ ಊರ್ದ ಕೋರಿ ಯಾಪುಜಿ ಗೈ ಸಂಚಾದ ರೆಸ ತಿನ್ಪುಜಿ ಐಕೇನು ಸುಕ್ಕ ತಿನ್ಪೆ ಸುಕ್ಕಡು ಪಾಡ್ದು ನಮ್ಮೊಂಜಿ ಪಿಕ್ನಿಕ್ ಬತ್ತನೇನಿ ಪಿಕ್ನಿಕ್ ಬತ್ತನ ಬ್ಯಾಂಗ್ಳೂರ್ ಹೋಗ್ಬಿಡ ಮದಿ ಸೆಟ್ ವಾ ಯಾ ಇಡ್ಲಿ ಕೋರಿ ಸುಕ್ಕ ಆಯ್ತೊಟ್ಟಿಗೆ ಕಬಾಬ್ ವಾ ಸೂಪರ್ ಬೇತೆ ಲೆವೆಲ್ ಇಡ್ಲಿ ವಡೆ ಕಬಾಬು ಸುಕ್ಕ ಒಂದು ಒಂತೆ ನಮ್ಮ ಒಂತೆ ಬಂಡ ಇಂಚ ನಮ್ಮ ಊರದ ನಮ್ಮ ಇಂಚ ನಾವು ಹೀಗೆ ಶನಿನ ಮಾತೊಂಜಿ ಶೋಕಡೆ ತಿನ್ಕನಮ ಜೋರು ಬಡಲಾತಂಡು ಏನು ಎಕ್ಸ್ಪ್ರೆಷನ್ ಕ್ಯಾಪ್ಚರ್ ಅನ್ ಬೇರೆ ಉಂಟು ಹೆಂಗೆ ಬಡಾತನು ಜೋರು ಓಕೆ ಎಕ್ಸ್ಪ್ರೆಷನ್ ಕೊಡ್ತೀನಿ ಎಂಚ ಈತು ಬರ್ತಾ ರೆಡ್ಡೆ ಜಾಗೆ ಬಚ್ಚ ಎಂಚಿನ ಉಂತಾರೆ ಐಷ ಉಂತ್ಲೆ ನಮ್ಮ ತಿಂದು ಬಂದ್ಪ ಟೇಸ್ಟ್ ಈ ಪೀಸು ಸುಕ್ಕನು ಅದೆತ್ತದೆ ವಾ ಅಂದಸ್ಸು ಬೇತೆ ಲೆವೆಲ್ ಇಂಚ ಗಾಡಿ ಉಂತದು 3 ಇಂಚ ಮೇಗ್ಲು ಮಾತ ಕುಳ್ಳದು ಇಡ್ಲಿಲ್ಲ ಕೋಟವಾಜಿಪ್ಲ ತಿನ್ಪುನ ತುಳುನಾಡದ ಫಸ್ಟ್ ಬ್ಲಾಗರ್ ಯಾನದು ಚಪ್ಪಾಳೆ ಓ ಪಂಡದ ಚಪ್ಪಾಳೆ ಪೊಟ್ಟವನ ಜನಲ ಫಸ್ಟ್ ಯಾನೇ ಅದು ಓಕೆ ಬೇತ್ ಲೆವೆಲ್ ಟೇಸ್ಟ್ ನಾನು ಮತ್ತೆ ಖಾಲಿ ಮಂತ್ ಹಿಡಿದ ಬುಕ್ಕ ನಮ್ಮ ಸೀದಾ ಬ್ಯಾಂಗ್ಳೂರು ಪೋಯಿ ಬ್ಯಾಂಗ್ಳೂರು ಗೈಸ್ ನಿಕ್ಲಿಗೆ ಆಂಡ ಒಂಜಿ ಪೊಂಜವನು ಪರಿಚಯ ಅನ್ಪವೆ ನಮ್ಮ ಸುಷ್ಮಾನ್ ಅನ್ಪಣ ನಪ್ಪೆ ಅವ್ರ ಭಯಂಕರ ಒಂಜಿ ಫ್ರೀಕಿಗೆ ಜನ ಅಂಚ ಆರೊಂಜಿ ಪಾತೆರ್ರೆ ಬೋಡದು ಏನು ಕಾತುಕುಳ್ಳೆ ಓಕೆ ತೂಕ ಐರನ್ ತೂಕ ನನ್ನೆಲ್ಲ ಅನ್ಸ್ಟಾಪೇಬಲ್ ನಮ್ಮ ಗೆಸ್ಟ್ ಬತ್ತೇರು ನಮಗೆ ಏರ್ ಗೆಸ್ಟ್ ಬತ್ತೇರ ನಮ್ಮ ಬುಡ್ಪು ಜನ ಮೈಗೆ ದಾದಲ್ಲ ಕೊರ್ಪ ಬ್ರೋ ಪತೊನ್ ಇಡ್ಲಿ ತಿನ್ನೊಂಜಿ ನಮ್ಮ ಊರ್ದ ಕುಡ್ಲದ ಇಡ್ಲಿ ನಾ ಪೂಜ ನಿಕ್ಕು ವಾಂಗಿ ಬಾತೆ ನಿಕ್ಕು ಪೂರ ಕುಡ್ಲದ ಒಂಜಿ ಆಚಿಗೆ ಎತ್ತಾತ ಗಾಯ್ಸ್ ನಿಗಲ ಬತ್ತಾರ ನಮ್ಮ ಮುತ್ತ ಜವನೇರಿಗೆ ಪೂರ ಇಡ್ಲಿ ಕೊರೊಚ್ಚಿ ಅಕ್ಲೆಗೆ ಆಪುಜಿ ಇಡ್ಲಿ ಕೋರಿ ನಡಪ್ಪತ ತುಕ ಕೋರಿ ಆಪುಜಿ ಕುಡ್ಲದ ಪನ್ನ ತುಕ ಕೋರಿ ತಿನ್ ತುಕ ಅವ್ವ ಪುಣ್ಣ ಮಗ ನಿಕ್ಕು ಕುಡ್ಲದ ಸುಕ್ಕ ಪುಣ್ಣ ನಿಕ್ಕು ಕುಡ್ಲದ ಒಂದು ಇಡ್ಲಿ ಜಾಪುಜ ಅದ ಬಾರಿ ಸೊರ್ಲೆ ತೂಲೆಗೆ ಅಂಚಂಪೆರಲ್ಲಿ ಪಾಪ ತಿನ್ನಡೆ ಪಾಪ ಅಂದು ತಿನ್ನಡೆ ಅಂದು ಕರೆಕ್ಟ್ ಅರ್ಧ ಕಾಲು ಎಣ್ಣೆ ನನ್ನ ಚೂರು ಬಾಕಿ ತಿಂತೆ ಅವರು ಅಷ್ಟನ್ನು ಹೇಳಿದ್ರು ನಾನು ಹೋಗಿದ್ದೆಲ್ಲ ಇವಾಗ ಪ್ರಿಪರೇಷನ್ ಸ್ಪೆಷಲ್ ದಾಲ್ ಇದ್ದಿ ಮಕ್ಕ ಅಕ್ಲೆ ಒಂಚೂರು ಒಂದು ಕಡೆ ದಿಕ್ಕಾದ್ ಬಂದ ಅಕ್ಲೆ ಒಂಚೂರು ಬಂದು ಹೆಲ್ಪ್ ಆಗ್ಲತ್ತ ಓಕೆ ದಾಟಿ ಹೋಯ್ತಾ ಅಂತ ಹೋಗ್ತೆ ತಪ್ಪ ಆಯ್ತಾ ಲಾಕ್ಡೌನ್ ದಪ್ಪ ಅಚ್ಚೆ ಪರೀಕ್ಷೆ ದಪ್ಪ ನಿಮಗೆ ಅನ್ನ ಬೇಕು ಪಾದಾಲ ಪಾತೇರಿಗೆ ವಾಯ್ಸ್ಗೆ ಏನ್ರಿ ಹಲೋ ಹಾಯ್ ಹೌ ಯು ಇತ್ತಗೆ ಎಂದಿಪ್ಪು ಮಲ್ಲೆಗೆ ಬೂರ್ಲು ಸರ್ ಹಲೋ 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 ಓದುನ್ನ ನಾನೆಲ್ಲ ಓದಿಜಿಂದ ಆವಂದ ಇಂಕ್ಲ ಫೇಲ್ ಅಂದ ಹೌದು G8 ಗ್ಯಾಸ್ 20 ನೀನು ನೋಡ್ಸ
ನೀನು ಪುದರ್ದ പുതരിച്ചി അനാമിക അനാമിക നാമിക പേരില്ല ആ എന്തെങ്കിലും ഉണ്ടാവല്ലോ പറ പേര് പറ ಇನ್ನ ಬುದರದ ಇನ್ನ ಬುದರ್ ಎನ್ನ ಬುದರ್ ಎನ್ನೆಡ್ ಜಾಸ್ತಿ ಇರೋ ಗೊತ್ತುಜ್ಜ ಸತ್ಯ ಗೊತ್ತುಜ್ಜ ಹೆಂಗೋ ಈ 1000 ಬುದರ್ದಿದ್ದೆ ಲೆಪ್ಪರ್ ಇರುದಿನಂಟು ಏ ಪನ್ನೋಡು ಉಂಡ್ಲ ಯಾಮನ್ ಕುಜಿ ದಾದ ಅಗ್ರಿಮೆಂಟ್ ಗಾಯ್ಸ್ ಯಾನು ನೀ ಮೀಂದ ಬಿಸ್ನೆಸ್ ಮನ್ಪು ಅಂದಿತ್ತೆ ಈ ಪ್ಲಾನ್ ಇಲ್ಲಿಡೆ ಪಾರ್ಟ್ನರ್ ಐಕ್ ಯಾನ್ಲೈನ್ ಆಂಟಿಲ ಪಾರ್ಟ್ನರ್ ಅಗ್ರಿಮೆಂಟ್ ಕೊಡಿ ಅಲ್ಲಿ ದಾದ ಅವರಿಬ್ರು ನನ್ನ ಸ್ನೇಹಿತರು ಅಲ್ಲ ಡ್ಯಾಬ್ ಅದು ಯಾವಾಗ ಸ್ನೇಹಿತರು ಬರ್ತಾರೆ ಅಂತಲ್ಲ ಲೇಟೆಸ್ಟ್ ಆಗಿ ಬರ್ತಾರೆ ಹಾಗೆ ಸ್ನೇಹಿತರು ಅಂದ್ರೆ. ಓಕೆ ಗೈಸ್, ಇದು ನಿನ್ನೆಯ ಪಾಠ ಕೋಡೆದ ಪಾಠದ ಒಟ್ಟಿಗೆ ಕಂಟಿನ್ಯೂಷನ್ ಮಲ್ಪುನ ಐಸ್ ಕ್ರೀಮ್ ತಿನ್ಪುನ ಸೆರೆಮನಿ. ಮಂಜುಗೂ ಜೋರು ಚಲ್ಲಿ ಬಂದಿತ್ತು ಅಂಚಾರ ಐಸ್ ಕ್ರೀಮ್ ಕರೆಕ್ಟ್ ಅಲ್ಲ ಮಂಜು ಅಲ್ಲಿ ಅಂಚ ಮಂಜು ಬನ್ನೆ ಮಾತ್ರ ಇಲ್ಲ ಮಂಜು ಐಸ್ ಕ್ರೀಮ್ ತಿನ್ಕಾನ್ ಅಂಚ ಐಸ್ ಕ್ರೀಮ್ ಓಪನ್ ಅಂತ ತಿನ್ಪುನು ಎಂಕು ಕೊಡ್ತಿದ್ದೀರ ಐಸ್ ಕ್ರೀಮ್ ಅಕ್ಲೆ ತಿನ್ನೆ ಮುಜ್ಜಾನ ಉಂಟು ಹೆಂಗೆ ಬೋಡಿಯೋ ಕೊರಿಯೋ ತಿಂಪೆ ಅಂದೆ ಕೊರಿಯಾ ಕೊರಿಯಾ ಹಾಂ ಅದು ನಾನು ತಿಂತೇನೆ ಕೊಟ್ಟು ಕೊರಿಯಾ ಕೃತಜ್ಞತೆ ನನ್ನಿ ಹೇಳಿ ಆಯಿತು ಕೃತಜ್ಞತೆ ಕೊಡು ಹಾಂ ಕೊರು ಹಾಂ ಥ್ಯಾಂಕ್ಸ್ ಎಡ್ಡೆ ಬಾಳೆ ಅಲ್ಲಿ ಒಂಚೂರು ಕೋಪದಳು ಏ ಆಂಟಿ ಬಂದ ಅಂತಂದು ಎಂಕ್ಲ ಬಂದ ಮತ್ತೆ ರೆಡಿ ಅಂತದ್ದು ಎಂಕ್ಲ ಪಿದಾಡು ನನ್ನ ವಾಪಸ್ ಇಲ್ಲದು ಅಂಚ ಆಗಲಿ ನನ್ನ ಪರೀಕ್ಷೆಗೆ ಗೈಸ್ ಎಂಕ್ಲ ಶಾಪಿಂಗ್ ಬರೋಮಂತ ಸ್ಟೂಲ್ ಬರೋದೈತಾ ಪಿರೋಂಜನಿಕ್ಲೆ ಗೊತ್ತು ಜೊತೆ ಗೈಸ್ ಎಂಕ್ ಏನ ಮೆಗ್ದಿ ಗಿಫ್ಟ್ ಕೊರಿಯಲ್ಲ ದಿಸ್ ಗ್ಲಾಸ್ ಇದು ಎನ್ನ ಮೆಗ್ದಿ ಎಂಕ್ ಗಿಫ್ಟ್ ಕೊರ್ನು ಎಂಚ ಪಾಡ್ದು ಎಂಚ ತೋಜು ಎಂಚ ತೋಜು ಶೋಕೊಂಡ ಓಕೆ ಇದು ಕೋಡಿದ ನೆಟ್ಟು ಸೇರ್ಸವೆ ಗೈಸ್ ವೈಂಡಪ್ ಅನ್ಪನೆಗೆ ದುಂಬು ನೆನ್ನು ಸೇರ್ಸವೆ ಓಕೆ ಗಾಯ್ಸ್. ಸೊ ಗುಡ್ ಮಾರ್ನಿಂಗ್. ನಮ್ಮ ಕೂಡ ಕತ್ತಲೆ 10 ಕಾಲ ಆತಂದು ರಿಟರ್ನ್ ಹಾಕ್ಲೇನು ಬಿಡ್ದು ಕೊಂಡ ಬರೋಣಿ ಸ್ಟೇ ಮಲ್ತ ವೀಡಿಯೋ ಮತ್ತು ತೂಯಾರತ್ತ ಫನ್ನಿ ವೀಡಿಯೋಸ್. ಸೊ ಅಲ್ತು ನಮ್ಮ ಬತ್ತ ಕೂಡ ಬನ್ನಾಗದಲ್ಲ ರೆಕಾರ್ಡ್ ಮಲ್ಪರ ಆಯ್ತು ದಾಯಂಡ ಕತ್ತಲೆ ಇತ್ತು ಅದೇ. ಸೊ ಒಯ್ತು ಬತ್ತ ಒಂಜಿ ಸ್ಟ್ರೆಚ್ಡ್ ಎಲ್ಲಂಟಿಲ್ಲ ರೆಡ್ಡೆ ಜನ ಇತ್ತು ಕ್ಲೇನ್ ಜೋಕಲ್ ನೋಲ್ ಬುಡಿಯ. ಸೊ ಗೈಸ್ ನಿಖಿಲ್ ಲಾಸ್ಟ್ ಟೈಮ್ ಆಂಟಿನ ಇಲ್ಲದ ವ್ಯೂ ತೂತಾರೆ ನಿಖಿಲ್ ಶೋ ಕಡೆ ನಮ್ಮ ಇಲ್ಲದ ಅಂಚನೆ ಕೋರಿದ ಫಾರ್ಮ್ಲ ತೂತಾರೆ ಐಟ್ ಕೋರಿ ಮಲ್ಲ ಇತ್ತಿನದೆ. ಸೊ ಇತ್ತೆ ಕೋಡೆ ಕತ್ತಲೆ ಕೋರಿದ ಕಿನ್ನಿಲ್ಲ ಬೈದಿನಿ. ಸೊ ಆ ಕಿನ್ನಿನ ತೂರ ಭಾರಿ ಶೋಕು ಗೈಸ್. ಮೂಲು ಖಾಲಿ ಉಂಟು ಕಂಪ್ಲೀಟ್ ಅದು. ಸೊ ಕಿನ್ನಿಲಿಗೆ ಆ್ಯಕ್ಚುಲಿ ಬ್ರೂಡಿಂಗ್ ಸಿಸ್ಟಮ್ ಮೂಲು ಮಲ್ಪದುಂಡು ತುಲೆ ಗೈಸ್. ಕಿನ್ನಿ ಬ್ಲೀಡ್ ಅದುಂಡು ಎಷ್ಟು ಕ್ಯೂಟ್ ಅದ. ಓ ಕ್ಲೋಸ್ ಅಪ್ ಸರ್. ಏತು ಕಿನ್ನಿ ಬೈದನಿತ್ತೆ ಒಟ್ಟುದು 2600 ಐಟು ತಂದೂರಿ ಓಪನ್ ಅದೇ ಹಾಂ 1,500 30 ನಟ್ಟು ಹಾಂ ಆಯ್ತು 1 ಕಿಲೋ ಮೊಟ್ಟ ಹಾಕೊಂಡೆ. ಓಕೆ ಗೈಸ್. ಸೊ 1 ತಿಂಗಳು ನೆಟ್ಟು ಚೂರು ದೆಪ್ಪೇರು ಬಣ್ಣ ತಂದೂರಿಗೆ ಎಲ್ಲಿ ಲೈಟ್ ನಾರ್ಮಲ್ ಅದಿನ ವೆಯ್ಟ್ ಅದೇ ಇವಾಗ ನಾರ್ಮಲ್ ಅಂಚಿನ ಬಾಕಿದ ನಮ್ಮ ಮಲ್ಲ ಸೈಜ್ ಅಂಡ 40 ನೋಟು ಅವು ಎತ್ತು ಕೆ ಜಿ ಹಾಕೊಂಡು. ಓಕೆ ಅಂಚ ಗೈಸ್ ನಮ್ಮ ಆಂಟಿನ ಇಲ್ಲದು ಪಿದಾಡ್ದ ಆಂಡು. ಓಕೆ ಸೊ ನಿಗಿಲ್ದ ಯಾರದ ಕೋರಿದ ಮತ್ತ ಮೆಂಚತ್ತು ಶೋಕಿತ್ತನ. ಓಕೆ ಸೊ ಸಪೋಸ್ ನಮಕಿತ್ತೆ ಫೋನಾಗ ಎಡ್ಡೋಲ ಮಿನಿ ವ್ಯೂ ಮತ್ತೆ ಇತ್ತನ ಉಂತಾವೆ ಅವು ಹತ್ತನ ಸೀದಾ ಇಲ್ಲಾಗ ಗೈಸ್. ಓಕೆ ಸೊ ಇಲ್ಲಾಗ ಪೋಯಿನ ವೈಂಡ್ ಅಪ್ ಮಲ್ಪೌಜಿ ಯಾನು ಎಂಡಿಂಗ್ದ ಒಲ್ಪದ ಪಾಡವಣ್ಣ ನಮ್ಮ ಬ್ಯಾಂಗ್ಳೂರು ನಮ್ಮ ತಂಗಿ ಮತ್ತೆ ಒಟ್ಟಿಗೆ ಎಂಕ್ಲ ವೈಂಡ್ ಅಪ್ ಮಾಡ್ತದ ಅದ. ಸೊ ಐನೇ ಪಾಡ್ವೆ ನಮ್ಮ ಇಲ್ಲದಲ್ಪ ಕಲೆಂಜೆ ಬೈತೀನಿ. ಸೊ ನಮ್ಮ ಬ್ಯಾಕ್ಗ್ರೌಂಡು ಅಲ್ಪ ಕೆಲಸ ಬಂದಿತ್ತು ನೈಕ ಮಾಡೋದು ಮಿತ್ ಇಲ್ಲದಡೆ ಬರ್ತಾನೆ ಆಯ್ತು ಬಸ್ ಫುಲ್ ಗೈಸ್. ಒಂದು ನಮ್ಮ ಕಲೆಂಜೆ ಆಟಿ ಕಲೆಂಜ ಸಿನಿಮೆಟಿಕ್ ಶಾರ್ಟ್ಸ್ ಹಾಪುಣ ದಿಪ್ಪುಗ ನಮ್ಮ ಒಂದು ಸಿನಿಮೆಟಿಕ್ ಶಾರ್ಟ್ ಹೋದ ನಮ್ಮ ದೋಸ್ತಿ ಅದಿರ ಬಂತನು ಅಂಚತ್ತೆ ಕಲೆಂಜನೊಂಜಿ ಸಿನಿಮೆಟಿಕ್ ಶಾರ್ಟ್ ತೂದು ಬಲ್ಲೆ ರೆಡಿಯಾ? ಓಕೆ ಚಲೋ.
ಶಬಾಷ್ ಸೂಪರ್ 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 ಕಲೆಂಜನ ಪುದರ್ ಎಂಚ ಕಲೆಂಜನ ಪುದರ್ ಹಾಂ ಎಂಚಪ್ಪ ಪುದರಿನ ಹಾಂ ಏದನೇ ಕ್ಲಾಸ್ ಇರಿ ಏದನೇ ಕ್ಲಾಸ್ ಕಲ್ಪು ಐನೇಡ ಓಕೆ ಇರೇನು ವ್ಲಾಗ್ ಇಡುವಾಡುವೆ ಇಪ್ಪು ಯೂಟ್ಯೂಬ್ ಮಾಡುವೆ ಇರೇನು ಹಾಂ ಇರ ಒಂದು ಲಿಂಕ್ ಆಡಪಡುವೆ ಇದು ಕಲೆಂಜನ ಆಟಿದ ನೆತ್ತ ಬಗ್ಗೆ ನಮ್ಮೊಂಜಿ ಕೇನುಗ ಆದಿ ದಾಯಗ ಪಡೋದೊಂದು ನಮ್ಮ ಆಟಿಡ್ ಇಂಚ ಬಂದು ಪಂಡ ಕಲಂಜಿ ಎತ್ತಿನಂಡ ಮಾರಿ ದೇವ್ರನ್ನ ಕಟ್ಟು ಆಟಿ ತಿಂಗಳು ಕಲಂಜಿ చెప్పిన ಕಲಂಜಿ ಗಟ್ಟದ ಸಮುದ್ರ ಬರಿ ಮುಟ್ಟ ಇತ್ತನ ಮಾರಿನ ಮಾತು ದೇವ್ರ ಈ ಟೈಮ್ ಕೊರೋನಾ ಅನ್ಕೊಂಡಿ ಮಾರಿನ ದೇವ್ರ ಎಂಕ್ಲೈತೆ ಕಲಂಜಿ ಓಕೆ ಗೈಸ್ ಆದಿ ನಮ್ಮ ದುಮ್ಮದ ಫ್ರೆಂಡ್ ಗೈಸ್ ಇತ್ತೈತೆ ಸಾಧಾರಣ ನಂಜಿ ಆದಿ ನಂಜಿ 10-15 ವರ್ಷ ಒಂದ ಅದಿ ಏನು ಶಾಲೆಗೆ ಹೋದಾಗ ಆದಿ ಬಸರಿತ್ತೆ ಇರುವ ಅಂಚ ಓಕೆ ಗೈಸ್ ಸೊ ಕಲೆಂಜ ಬಾಯ್ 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 ಇಜ್ಜ ಬಾಯ್ ಮೈಂಡ್ ಪಂಪ್ಲಿ ಇಂಚ ಅಂತ ಕೈ ತೋಜಲಿ ಕ್ಯಾಮರಾಗೆ ಅಂಚ ಸೂಪರ್ ಇದು ನನ್ನ ಕಾಸರಗೋಡಿನ ಮಾಮಿ ಇದು ಮಾಮಿಯ ಮಗಳು ವಿದ್ಯಾಲಕ್ಷ್ಮಿ ನಮ್ಮ ದೊಡ್ಡನ್ನು ಸುಮಾರು ಜನಕ್ಕೆ ಏನೋ ಇರ್ತಾರೆ ತಿಂದೆ ಮೂಳು ದೊಡ್ಡ ಹಾಯ್ ಬಲ್ನೆ ದೊಡ್ಡ ಹಾಯ್ ಮಗ ಮಾತಾರಿಗಳ ಹಾಯ್ ಮಗ ಗೈಸ್ ಕಲೆಂಜಿ ಬರ್ಪುನ ಟೈಮ್ ಮೇಕಲ್ ಕರೆಕ್ಟ್ ಅದು ಬರ್ತೇನೆ ಸೊ ಕಲೆಂಜಿನೊಟ್ಟಿಗೆ ಮೇಕಲಿನ ಒಂಜಿ ಸೇರ್ಸವೆ ನಮ್ಮ ವಿಡಿಯೋಡು ಓಕೆ ಸೊ ನಮ್ಮ ಸಬ್ಸ್ಕ್ರೈಬರ್ಸ್ ಏಪಲ ತೂಪೇರು ಮಾಮಿ ವಿಡಿಯೋ ಏಪಲ ತೂಪರ ಮಾಮಿ ಬರ್ತೇನೆ ಕರೆಕ್ಟ್ ಟೈಮ್ ಬಂದಾಗ ನೋಟಿಫಿಕೇಶನ್ ಬತ್ತಲಿಕ್ಕೆ ರಾಪಕ್ಕ ತೂಪೇರು ಆಲ್ದು ಪಲ್ಲ ಜಲಿಂಗ್ ಓದ್ತುಜಿ ಮಾಮಿ ಮಾತ್ರ ತೂಪೇರು ಹೇ ಸೂಪರ್ ಅಂಬಲ್ಲ ಅಸಿಸ್ಟೆಂಟ್ ಪ್ರೊಫೆಸರ್ ಗೈಸ್ ಮಾಮಿ ಅಲ್ಟಿಮೇಟ್ ಒಂಜಿ ಸೂಪರ್ ಟೈಲರ್ ಬೊಕ ಈ ಡ್ರೆಸ್ ಪೊಲ್ಲುದನ್ನ ಮಾಮಿಗೆ ಅದಾ ಆ್ಯಂಡ್ ಮೂಲು ನಮ್ಮ ಚುಪ್ಯಾಕೊಲ್ಲೇರ್ ಹಲೋ ಎಕ್ಸ್ಕ್ಯೂಸ್ ಮೀ ಚುಪ್ಯಾಕನ ಮಗಳು ನನ್ನ ಸಬ್ಸ್ಕ್ರೈಬರ್ ಭಯಂಕರ ಮಲ್ಲ ಫ್ಯಾನಿಗೆ ಪ್ರತಿ ವಿಡಿಯೋ 10 ಟೈಮ್ ಇಡೀ ತೂಪಲ್ಲ ಮಲ್ಲ ಅದಾ ಅಂದಪ್ಪ ಏಟಾಪುಣ ವಿಡಿಯೋ ಶೋಕಾಪುಣ ಈ ವಿಡಿಯೋ ಡೀರ್ಲ ಬರ್ಪಾರ ಹಾಂ ಆವತ್ತಾ ಈ ರೀತಿ ಪಾರೋಡಿ ಯಾನ್ ಕಮೆಂಟ್ ಅಂಪುಡ ಅವ ಹಾಂ ಹಾಂ ತಾನೆ ಬೆಚ್ಚಾಡು ಇನ್ನು ದಾನೆ ಹೌದಾನೆ ಅತ್ತಿ ಹೌದಾನೆ ಅತಿ ಈ ರೆಕಾರ್ಡ್ ಪಂಡರತ್ತ ಹೌದಾ ಅದು ಅತಿ ರೆಕಾರ್ಡ್ ಒನ್ನೆ ಅದು ನಾಲ್ಕು ಲೆಕ್ಕ ಮೂರು ಅಂಟದು ಕುಳ್ಳನ ಪೂರ ನೆನ್ನ ನಮ್ಮೈತೆ ದೆತ್ತದು ನಮ್ಮ ಲಿಫ್ಟ್ಗೆ ಪಾಡ್ದು ಲಿಫ್ಟ್ ಮಿತ್ತುಕೊಂಡು ಬಂದ ಪ್ಲಾನ್ ಉಳ್ಳ ಸೊ ನಿಕ್ಲಿಗೆ ಇನ್ನಿತ ವಿಡಿಯೋ ಮಿನಿ ಇಷ್ಟ ಈ ವಿಡಿಯೋ ಲೈಕ್ ಒನ್ ಪ್ಲೇ ಶೇರ್ ಒನ್ ಪ್ಲೇ ಸಬ್ಸ್ಕ್ರೈಬ್ ಒನ್ ಪ್ಲೇ ಅಂಜನೆ ಸೈಡ್ ದ ಬೆಲ್ ಐಕನ್ ಪುಡತ್ತು ಪಾಡಲಿ ಸೊ ಆತ್ ಬಂಡದು ಇನ್ನಿತ ಬ್ಲಾಗ್ ನಮ್ಮಲ್ಲಿ ವೈಂಡ್ ಅಪ್ ಅಂತಂದ್ರೆ ಸೊ ದಾದ ಬಂದು ಬಾಯ್ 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 ಓಕೆ ಗೈಸ್